ಎಂಕ್ ಮುರೆ ವರಲಕ್ಷ್ಮಿ ಪೂಜೆ ಸ್ವಲ್ಪ ನಂಬರ್ ಕೊರಿಯರಿ ರತ್ತು ಅನ್ಪರು ಎಂದನೆ ಇಲ್ಲಡೆ ಬರ್ಪೆಂಡ ನೀ ಎಂಕ್ ವರಲಕ್ಷ್ಮಿ ಪೂಜೆ ಸ್ವಲ್ಪ ಕೊರ್ನ ಉಂಡತೆ ಸೀರೆ ಅವು ಅಂದನೆ ಎಕ್ಕಲೆ ನಿಂತರೆ ಅದಿಪ್ಪಡಿ ಹೊಟ್ಟೆ ಹೊಟ್ಟೆ ಸೀರೆ ಎಂಚಿನ ಪುಂಜ ಒಂಚ ಮೋಸ ಮನ್ಪುಂದಿತ್ತನ ನಂಬರ್ನು ಪರಿತಿದಕ್ಕುದುವೇನು. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಮಸ್ತ್ ಜನಕ್ಕೆ ಏನಂದಿತ್ತಾರೆ ದಾನೆ ಪ್ರ್ಯಾಂಕ್ ಕಾಲ್ ಇಜ್ಜಿತ್ತೆ ವ್ಲಾಗಿ ಪಾಡೊಂದುಲ್ಲರು ಪ್ರ್ಯಾಂಕ್ ಕಾಲ್ ದಾನೆ ಇಜ್ಜಿ ಇದೆಲ್ಲ ಪ್ರಾಬ್ಲಮ್ ಅಂಚೆ ಇಂಚಂದು ಕೆಲವೊಂದು ಜಾತಿ ನಿಖಲು ಕಮೆಂಟ್ ಮೆಸೇಜ್ ಪೂರ ಪಾಡೊಂದಿತ್ತಾರೆ. ಸೊ ಅಂಚದಾಲ ಇಜ್ಜಿ ಇಂಕ್ಲೆಗ್ ಒಂಥ ಟೈಮ್ ಒಂಚೂರು ಕಮ್ಮಿ ಇತ್ತುಂಡು ಅಂಚಾದ ಇಂಕ್ಲೆಗ್ ಪ್ರ್ಯಾಂಕ್ ಕಾಲ್ ದಂಚಿ ಜಾಸ್ತಿ ಕಾನ್ಸಂಟ್ರೇಟ್ ಮನ್ಪರ ಆಯ್ತು ಇತ್ತಿನ ವ್ಲಾಗ್ ನಂಚಿ ಪಾಡೊಂದಿತ್ತ. ಸೊ ಇನಿ ಪ್ರ್ಯಾಂಕ್ ಕಾಲ್ ಎಗೈನ್ ಮಲ್ತೊಂದುಲ್ಲ ಎನ್ನೊಟ್ಟಿಗೆ ಅಮ್ಮಲ ಉಲ್ಲೇರು. ಸೊ ಅಮ್ಮ ಇನಿ ಕಾಲ್ ಮಲ್ತದ್ದು ಪ್ರ್ಯಾಂಕ್ ಮಲ್ತೊಂದುಲ್ಲೇರು. ಐಕು ಬೇರೆ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋದು ಲಂಚನೆ ಬೀಚೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಪ್ಪ ಅನ್ನೋದು ಬಲ ಏನಿದೆ ವ್ಲಾಗ್ ಶುರು ಮಾಡ್ಬೋದ. ಎನ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಪ್ರತಿ ಸಲ ಪನ್ಪೆ ಎಂಕ್ಲೆ ಇಲ್ಲಲೇ ಎನ್ನ ಅಮ್ಮನೆ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು ಒಂದಿಕ್ಲೆ ಡ್ಯಾಂಡ್ರಫ್ಗೆ ಅದು ಪಂಡ ಲಾಂಗ್ ಹೇರ್ ಬೊಕ್ಕ ಶೈನಿ ಹೇರ್ ಬೊಕ್ಕ ಹೇರ್ ಫಾಲ್ಗೆ ಬೊಕ್ಕ ಬ್ಲ್ಯಾಕ್ ಹೇರ್ ಮಾತೆಕ್ಲೆ ನಿಕ್ಲೆಗೆ ಹೆಲ್ಪ್ ಆಪೋಡು. ಸೊ ನಿಕ್ಲೆ ಬೋರ್ಡ್ ನಿಂತ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ ಹಾಯ್ ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಬೋದು. ಅಂಚನೆ ಇತ್ತೆಂಕ್ಲೆ ಹೊಸತಾದ ಒಂದು ಪ್ರಾಡಕ್ಟ್ ಲಾಂಚ್ ಬಂದ ಅಮ್ಮ ನ್ಯಾಚುರಲ್ ಹೇರ್ ಶಾಂಪೂ ಪಂಡದು. ಸೊ ಒಂದುಲ 9 ಇಂಗ್ರೀಡಿಯೆಂಟ್ಸನ್ನು ಬಳಕೆ ಮಲ್ತದ ಮಂತಿನಂಚಿನ ಒಂಚಿ ನ್ಯಾಚುರಲ್ ಆರ್ಗ್ಯಾನಿಕ್ ಪ್ರಾಡಕ್ಟ್. ಸೊ ನಿಕ್ಲೆ ಬೋರ್ಡ್ ನಿಂತನ ಅವೇ ನಂಬರ್ಗೆ ವಾಟ್ಸಪ್ ಮೆಸೇಜ್ ಹಾಯ್ ಪಾಡ್ಲೆ ಓಕೆನಾ. ಸೊ ಇತ್ತೆ ಇಂಕುಲು ಕೆಲವೊಂದು ಜಾತು ನಂಬರ್ಸ್ನ ಬರೆದಿಯೋ ಅಂದ ಏರಿಗೆ ಕಾಲ್ ಪ್ರ್ಯಾಂಕ್ ಮಲ್ಪೊಂದು ಪಂದು ಏನಿನಾಗ ಎಂಕಲ್ ರೋಹಿಣಿ ಆಂಟಿ ಪಂಡದು ಎಂಕಲ ವ್ಲಾಗ್ಡ್ ಮಾತ್ರ ಬರೋಂದಿತ್ತಾರೆ. ಸೊ ಮುರಾಣಿ ಒಂದು ಜಾತ್ ಒಂಜಿ ಕಡೆಗೆ ಪೋದು ಎಂಕಲ್ ಫ್ಯಾಮಿಲಿ ವ್ಲಾಗ್ ಮಲ್ತದಿತ್ತಾರೆ ರೀಲ್ಸ್ ಮಾತ. ಸೊ ಅಲ್ಪ ಒಟ್ಟಿ ಖುಷಿ ಪಂಡದು ಪ್ರೇಮ ಆಂಟಿನ ಮಗಲದಮ್ಮ ಖುಷಿ ಗೀತಾ ಆಂಟಿನ ಮಗಲು. ಸೊ ಖುಷಿ ಪಂಡದು ಅಲ್ಲಿಗೆ ಕಾಲ್ ಮಂತದ್ದು ಪ್ರ್ಯಾಂಕ್ ಮಲ್ಪುಗ ಪಂಡದು ಇಲ್ಲ ಗೊತ್ತಿಜ್ಜಿ ಆಲ್ ಪ್ರ್ಯಾಂಕ್ ಆಪಲ್ಲ ಅತಿ ಎಂಕಲೆ ಪ್ರ್ಯಾಂಕ್ ಆಪಲ್ಲ ಗೊತ್ತಿಜ್ಜಿ. ಸೊ ಜಸ್ಟ್ ಟ್ರೈ ಮಲ್ಪುಗೆ ಈ ನಂಬರ್ ಉಂಡ ಗೊತ್ತು ಜನ ಕೊಂಚಿ ನಂಬರ್ ಅಲ್ಲಿ ಗೀತೆ ಕಾಲ್ ಮಂತಿಜಿ ನೆಟ್ ತೂಕ ದಾದಾಪು ಪಂದು ತೂಕ ನಮ್ಮ ಕಾಲ್ ಮಂತ್ ಪಾತಿರೊಂದುಲ್ಲೇರು ಎಂಚ ಪಾತಿರವರು ಗಿರಿಜಕ್ಕನ ಅಂತ ಕೇಳಿನ ಗಿರಿಜಕ್ಕ ಜಲಜಕ್ಕನ ಅಂತ ಕೇಳಲೆ ಯಾನಿ ಗಿರಿಜಕ್ಕನು ಅಲ್ಲಿ ಯಮುನ ಯಮುನಕ್ಕ ನನ್ನ ಪರ ಇಂಚೆನಲ್ಲ ಒಂದು ಇಲ್ಲ ಕೈ ತಲ್ದಿವನು ವಾಯ್ಸ್ ಅಂತ ಚೇಂಜ್ ಅನ್ಬೋಲೆ ಇನ್ನು ವಾಯ್ಸ್ ರಪ್ಪ. ಹಲೋ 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 ನೀ ಯಮುನಕ್ಕನಾ ಅತ್ತೆ ಸುಳ್ಳು ಬನೊಚ್ಚಿ ಮುರಾಣಿ ಫೋನ್ ಮಂತ ನೆಕ್ಕಿ ಈ ನಂಬರ್ಗೆ ಹಲೋ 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 ಹಾ ಗೊತ್ತಾನ ಅಲ್ಲೇ ಹೇರಿ ಲಚ್ಚುನ ದೊಡ್ಡತೆ ಏರು ಲಚ್ಚು ಹಲೋ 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 ಕಟ್ಟಿ ಅಲ್ಲಿಗೆ ಡೌಟ್ ಆದ ഹലോ ಹಲೋ ಏರು ಲಚ್ಚು എൻ്റെ ട്രൂ കോളർ ഉണ്ടാവേ ಹಲೋ ഹലോ ಏರು ಕವಿತಕ್ಕತ್ತೇರು ಅತ್ತು ಅಂದು ಇಜ್ಜಂಗನ ಪೂದರ ಕವಿತಾ ಬೊಕ್ಕ ಲಚ್ಚುಗೆ ವಾ ಲಚ್ಚು ಅಲ್ಲ ಏರು ಲಚ್ಚು ಪೊಂಜು ಪೊಂಜು ಒತ್ತು ಯಾನು ಪಾತಿರ್ ನಾನು ಈರು ಇಂಕಿನ ಪುದ ಗೊತ್ತಿ ಸುಮತಿ ಆ ಸುಮತಿ ಹಾಂ ಹೌದು ಇತ್ತ ಇರಿ ಯಮುನ ಕಥಾ ಅತ್ತು ಎಂಕ್ ಮುರೆ ವರಲಕ್ಷ್ಮಿ ಪೂಜೆ ಸ್ವಲ್ಪ ನಂಬರ್ ಕೊರಿಯರಿ ರತ್ತು ಅನ್ಪರು ಎಂದನೆ ಇಲ್ಲಡೆ ಬರ್ಪೆಂಡ ಅಯ್ಯೋ ನೀ ಎಂಕ್ ವರಲಕ್ಷ್ಮಿ ಪೂಜೆ ಸ್ವಲ್ಪ ಕೊರ್ನ ಉಂಡತೆ ಸೀರೆ ಅವು ಅಂದನೆ ಎಕ್ಕಲೆ ನಿಂತರೆ ಅದಿಪ್ಪಡಿ ಹೊಟ್ಟೆ ಹೊಟ್ಟೆ ಸೀರೆ ಹಾಂ ಇರ್ನತಿಕ್ ಇತ್ತನ ಸೀರೆಗೆ ಇಚ್ಚದಾರ ಎಡ್ಡೆಂಡ ಉಂಟುಲೆ ಅನ್ಬೊಕ್ಕ ಕಾಲ್ ಅನ್ಪೇರಿಗೆ ಅತ್ತೆ ಒಂಜ ನಿಮಿಷ ಎಂಕ್ ಇದ್ದ ಪಾತೆರುಂಡು ಎಲ್ಲ ನಂಗೆ ಕಡೆ ಪೋಯರುಂಡ ಸಂಘದಡೆಗ್ ಓಡೆ
ವಾಕ್ಲು ಬರ್ರೆ ಬಂತಿರತ್ತೆ ಮುರಾನ್ ನಂಕದಲೆ ವರಲಕ್ಷ್ಮಿ ಪೂಜೆ ತಲ್ಪನ ಮತ್ತ ದಸ್ಕತೆ ತುಂದ ಹಲೋ ಯಾನೇರು ಗೊತ್ತಂಡಿ ಯಮುನ ಕಥ ಅತ್ತು ಒಗ್ಗ ಯಾನ್ ಖುಷಿ ಖುಷಿ ಹೊಂಡ ಏರು ಕಾವ್ಯಕ್ಕನ ಮಗಲಿ ಕಾವ್ಯಕ್ಕ ಯಾನಿ ಯಮುನಕ್ಕ அந்த ನಂಬರ್ ಕೊಡ್ತೀರಾರ ಯಾರ புதர்சன பார்த்து ಬಿಡ್ತೀರ ಮೊಬೈಲ್ ಅತ್ತು ಬೊಕ್ಕ ಅತ್ತು ನಂಬರ್ ನಿಕ್ಲದನ್ನ ಪೋಡಿ ವರ ಅಂದು ಯಾಂದನೆ ವರಲಕ್ಷ್ಮಿ ಪೂಜೆ ತಲ್ಪ ಪಾತಿರೆ ಪಂಡದಿತ್ತೇನು ಬೇಜಾರ್ದು ಹತ್ತು ಪನ್ಪುಣೆನ ಅತ್ತು ಅರ್ನ ನಂಬರ್ ಅತ್ತಿ ಎಂಕು ಇದ್ದೇ ನಂಬರ್ ಕೊಡ್ತನೆ ಈ ರೀತಿ ಇಂಚಿನ ಬೇಲೆ ಉಳ್ಳಾರು ಮದಿಮೆ ಆತಂಡ ಇಜ್ಜಿ ಅಪ್ಪ ನಂಬರ್ದ ಎಂಕು ಈ ನಂಬರ್ ಕೊರಿಯರು ಒಮ್ಮ ಹಿಂಗ್ ಗೊತ್ತಿದ್ದಿ ಇಟ್ಟ ಯಮುನಕ್ಕಗೆ ದಾನೆ ಅವಡು ಅವ ಹಿಂಗ್ ಗೊತ್ತಿದ್ದಿ ಏರಿಂದ ಈರೇಗ ಮದಿಮೆ ಆತಂಡ ಇಜ್ಜಿ ಅಪ್ಪ ಇನ್ನು ಅಮ್ಮನ ಉದರಿಂಚಿನ ಕಾವ್ಯ ಕಾವ್ಯ ಅಂದ ಎಂಕು ಯಮುನ ಅಂದ್ ಒಂದು ನಂಬರ್ ಕೊಡ್ತೀರು ಅತ್ತು ಪೊಕ್ಕಡೆ ಅಪ್ಪಂಡ ಮದಿಮೆ ಆತ ಜೊತೆ ಇಜ್ಜಿ అప్పుడు అమ్మ ఐక్య పండునే అది ఇప్పుడు ఇంక మా ఇళ్ళలు రెండు జోకులు ఒత్తి మధ్య మేపన ప్రాయ ఆతుంది పొద్దు ఉండడానికి ಪೊಕ್ಕಡೆ ಇವೆ ಪೊಕ್ಕಡೆ ಎಂಚಿನ ಪೋಕ್ಕಡೆ ನಿಕ್ಲಿ ಇಂಚ ಸುಳ್ಳು ಪಂಡದ ನಂಬರ್ ಕೊಡ್ದು ಕುಡ್ಡ ನಿಕ್ಲ ನಂಬರ್ ಪೊಂಜೆ ಕೊಡ್ತುನತ್ತ ಪೊಕ್ಕಡೆ ಎಂಚಿನ ಪೊಕ್ಕಡೆ ಎಂಕಿತ ಟ್ರೂ ಕಾಲರ್ ಪುದರಿಂಗ್ ಅವತ್ತು ಗೊತ್ತನೆ ಕವಿ ಗನಿ ಪಿಂಕಿ ನುಂಡೈತೆ ಒಯ್ ಅದು ಏನೇ ಇರ್ನ ಪೂದಾರ ಎನ್ನನ್ನು ಸೂತೇಟಿಗೆ ಮೊಬೈಲ್ ತೂ ಮುರಾನಿ ಈರೆ ತೂತಾರತ ಈ ತಿಂಡಿ ಬ್ಯಾಂಕ್ ಅನ್ಪುಣತ ಎಂಚಿನ ಪಂಡ ಬ್ಯಾಂಕ್ ಅನ್ಪುಣತೀರೆ ಇಜ್ಜ ಬ್ಯಾಂಕ್ ಹಿಡ್ದು ಬಾತರ್ನತ್ತು ಬ್ಯಾಂಕ್ ಅತ್ತು ಹಿಂಗ್ ಗೊತ್ತು ನೀ ಬ್ಯಾಂಕ್ ಅನ್ಪುಣಿ ಅದು ಎಂಚಿನ ವಿಷಯ ಅಂತ ಗೊತ್ತು ಜೊತೆ ಈ ನಂಬರ್ ಕೊಡ್ದು ಏನನ್ನು ಪಕ್ಕಡೆ ನಿಕ್ಲ್ದ ಬಾತೇರ್ಪ ಲೆಕ್ಕ ಮಂತರತ್ತ ಯಮುನಕ್ಕ ಪಂಡಲ್ಪ ಏರ್ಲೆಜ್ಜರಾ ಏನ್ ನೆಚ್ಚಿರು ಎಂಚಿನ ಪೊಂಜ ಒಂಚ ಮೋಸ ಮನ್ಪುಂದಿತ್ತನ ನಂಬರ್ನು ಪರಿತಿದಕ್ಕದು ಏನು ಹಲೋ ಹಲೋ ಟೆಲಿಫೋನ್ ಸೀನ್ ಹತ್ತೊಂದು ಸೀರಿಯಸ್ ಪಾತೇರ್ನಿ ನಾನು ಹಲೋ ಬಳ್ಳು ಈ ರೀತಿ ಕೊಡ್ತೀನಿ ವರಲಕ್ಷ್ಮಿ ಪೂಜೆ ಸ್ವಲ್ಪ ನೀರು ಪಾತೇರೊಂದು ಇತ್ತನ ಈ ನಂಬರ್ಗೆ ಫೋನ್ ಮನ್ಪುಲೆಂದು ಏರ್ ಬಂತೀನಿ ಯಾನ್ ಬಂತಿದ್ದೀನಿ ಎಂಕ್ ಇರ್ನಲ್ಲೇ ಇರೇ ಕೊಡ್ತೀನಿ ಈ ನಂಬರ್ ಇಜ್ಜಿನ ಎಂಕ್ ನಂಬರ್ ಎಂಚ ತಿಕ್ಕೊಂಡು ಯಾನ್ ತಿಕ್ಕದು ನೆಚ್ಚಿರಲ್ಲ ಅಕ್ಕ ಈ ನಂಬರ್ ಎಕ್ಕ ಎಂಕ್ ಇರ್ ಕೊರ್ನೆ ಎಂದನ್ ತಪ್ಪಗೋಯ್ನಾ ಯಾನ್ ಬರ್ಪೂಜೆ ನಿಕ್ಲಿಲ್ಲಡಿ ಎಂಕ ಯಾನ್ ಪೊದುತ್ತೆ ಸೈಡ್ ಪಾತೇರಿರೆ ಯಬ್ಬಾ ಎಂಚಿನಿ ಐಚಕ್ಕ ಪಾತೇರಿ ಗುಡ್ಲೆ ಮದುವೆ ಆಪುಜಕ್ಕ ಈಗ ಟೈಮ್ ಉಂಡು ಹಲೋ ಯಾನ್ ದೀಪೆ ಯಾನ್ ಅಮ್ಮನ ನೆನ್ಪೆ ಅಮ್ಮ ಉಳ್ಳಿರಾ ಅಮ್ಮ ಇದ್ದಿರು ಬೇಲಿ ಗೊತ್ತಿರು ಅಮ್ಮನ ಬುದರ್ ಕಾವ್ಯ ವಾ ಕಾವ್ಯ ಪ್ರೇಮನಮ್ಮನ ಅತ್ತು ಹೆಂಗ್ ಗೊತ್ತುಂಡು ಗೀತನ ಮಗಲ ನೀಂದು ಗೊತ್ತುಂಡು ಗೀತನ ಮಗಲ ಆ ಓ ಮೈ ಗಾಡ್ ಹೆಂಗ್ ಗೊತ್ತಿತ್ತು ನೀ ಫ್ರ್ಯಾಂಕ್ ಅನ್ಪುನಿಂದು ಎಕ್ಕರದಿಂದ ಗೊತ್ತು ನಿಂಗೆ ಅನ್ನ ನಡುಟುಂಡತ ಅವರ ಮಂಗ್ಯ ಆಯನ ಅಂದತ ಇತ್ತು ಹೆಂಗ್ ಫೋನಿಗೆ ಐಕೆ ನಂಬರ್ ಕೊರಿಗೆ ಅನ್ಸುತ್ತೆ ಅವ ಅಮ್ಮ ಬಾತೇರ್ನಿ ಅರ ವಯಸ್ಸದೆ ಒತ್ತ ನಿಂಗೆ ಸ್ಟಾರ್ಟಿಂಗ್ ಬಾರಿ ಎಡ್ಡೆ ಬಾತೇರಿ ನಾನ ಮಂಗ್ಯ ಅನ್ಪರ ಆಯ್ತು ಮಲ್ಲೆಜ್ಜಿ ಆತ ಚೂರಾಂಡ್ಲಾಯತ ಎನ್ನ ಟ್ರೂ ಕಾಲ್ ಉಂಡತಿ ಅಂತ ಗೊತ್ತಾರ ನಿಕ್ಕಲ್ನ ಈ ಟ್ರೂ ಕಾಲ್ ಯಾನು ಮುಗಿಸೋತ್ತೆ ಕೂಡ ಪ್ರಾಂಕ್ಗೆ ನಂಬರ್ ಏನ ಒಂದು ಎನ್ನನೆ ಇರ್ಲೇನಾ ಪುದರ್ತಿಗೆ ಐಫೋನ್ ದನಾ ಐಫೋನ್ ದತ್ತು
iPhone SIM ಇಜ್ಜಿ ವಾಟ್ಸ್ಆಪ್ ನಂಬರ್ ಬೇಕನಾ ಆ ಎನಿತರ ಕಾಲ್ ಬಂತು ಜೊತಾ ಕಾಲಿಂಗ್ ನಂಬರ ಆ ದೇವಾ ಎಂಚ ಫ್ರಾಂಕ್ ಐನಿ ಇದ್ದಿದ್ದಿ ಚುಚ್ಚು పొడిగేజ పొడిగాను వక్క ఆతిత్తు నాడు నమకు ఆతి కంటెంట్ ఇక్కడే అయ్యో సరి బాయ్ గుడ్ నైట్ స్వీట్ డ్రీమ్స్ బాయ్ చెప్పు ತೆಕ್ಕಡ್ ಕಾಲ್ ಮಂತತ ಅಲ್ಲ ಚಿಕ್ಕಮ್ಮನ ದೊಡ್ಡಮ್ಮನದ ಆಯ್ತು ಗೊತ್ತಜ್ಜಿ ಅದ ನಾವಡು ಸೊ ಅರೆ ಚಿಕ್ಕಮ್ಮ ಮೋಸ್ಟ್ಲಿ ಅರೆ ಕಾಲ್ ಮಂತಂದಿಲ್ಲ ಅಮ್ಮಿ ಅಂಟಿದಾರನ ಫುಲ್ ನೇಮಿಂಗು ಗೊತ್ತಜ್ಜಿ ಆರ್ ಪ್ರ್ಯಾಂಕ್ ಆಪೇರ ಜೊತೆ ಅಮ್ಮನ ವಾಯ್ಸ್ ಮಾತಾಡಲಿ ಗೊತ್ತಾಪಲ್ಲ ಆಲ್ಮೋಸ್ಟ್ ತೂಕ ಬೇರೆ ಪ್ರ್ಯಾಂಕ್ ಆಪೇರ ಅದು ಆಯ್ತಾ ಬಂದ ಏನಮ್ಮದು ಎಂಚಿ ಮಾಸ್ಟರ್ ಪ್ಲ್ಯಾನ್ ಏನಮ್ಮನ ಆಯ್ತಾ ಮಾತಾಡೋರ ತೀರೆ ನಾನು ಬಂದೋರ್ಪಿಸಿದಲ್ಲ ಅಂದೆ ರಂಜಿನಿ హలో ఓళ్ళరక్క మీరు బ్యాంకుకి పడిపోయి బ్యాంకుకి పడిపోయి యాన్ మూడు బ్యాంక్ డుకులు ఉండే యాన్ జలజ ಈ ನಂಬರ್ ಹೆಂಗೀರು ಮುರಣಿ ಕೊರ್ನೆ ಜಲಜ ರೈಲ್ ಸ್ಟೇಷನ್ದಲ್ಲಿ ಪೋಯ ಅಪ್ಪೆ ಕೊಂಚ ಇಲ್ಲುಂಡವೆ ಮುರಾಣಿ ಬತ್ತದಾರ ಇಲ್ಲರಿ ಮುರಾಣಿ ಬತ್ತಾರತ ಹಲೋ ಇಜ್ಜಕ್ಕ ಅಷ್ಟೇ ನನ್ನತ್ತ ಕೃಷ್ಣ ಜನ್ಮಾಷ್ಟಮಿ ನೀ ನಮ್ಮ ಪಾತೇರ್ನ ತೊಕ್ಕೋಟೆಕ್ಕ ವಾ ಕವಿತಾ ವಾ ಕವಿತಾ ಹಲೋ ಇಂದೇ ಜಲಜನ್ ಹೆಂಗ್ ನಂಬರ್ ಕೊರ್ನೆ ಏರು ಅತ್ ಯಾನು ಜಲಜ ಏರು ಸುಮಿತ್ರತ್ತ ಅಂದೆ ఒక అడిగే అండి మగలు బెంగళూరు ఇత్తాలి బత్తాలా ಮಗೆ ಬೊಂಬೈಗೆ ಓದಿತ್ತೇನು ಮರ ಬಂಡಾರಿ ರೆಂಡ ಯಾನ್ ಬ್ಯಾಂಕ್ಡೆ ಉಳ್ಳೆ ಬಂಡತ್ತ ಅಕ್ಕ ಇಚ್ಚಕ್ಕ ಬ್ಯಾಂಕ್ಡೆ ಉಳ್ಳೇನು ಅಕ್ಕ ಎಂಕೀರ್ ಮುರಾಣಿ ನಂಬರ್ ಕೊರಿಯರತ್ತೆ ಐಕ್ಕೆ ಅನಿತ್ತೆ ಫೋನ್ ಮಂತನೆ ಅವಳ ಯಾನ್ ಬೊಕ್ಕಲ ಮುಟ್ಟದಲ್ಲಡೆ ಹೋದು ಹೊರವು ಈ ನಂಬರ್ಗ ಫೋನ್ ಮಂತ್ ಕೊರ್ಲೆ ಬಂಡೇನು ಅಂಚಕ್ಲಿ ಮಂತೇರು ಇಂದೇ ನಂಬರ್ ಅತ್ತ ಎಂಚಿನಕ್ಕ ನಿಗ್ಲು ಮಾತ ಇಂಚ ನಲೆಕಲ್ ನಲೆಗೆ ಡೋಗಿ ಅನ್ಪನೆ ನಂಬರ್ ನಮ್ಮ ಮೆರವಣಿಗೆ ಅನ್ನಾಗ ಪಾತೇರ್ನಕ್ಕ ಅಲ್ಪ ಎಂಚಿನಕ್ಕ ಎಂಚಿನ ಅಡ್ಡಿಯಾಗು ತಿಂದು ಪೋಲೇನೆ ಆತು ಒತ್ತಾಯ ಮಂತಾರೆ ನಾನು ಎಂಚಿನ ಪಾತೆರ ಎಂಕಲೇಗ ಅವು ಮಾತ ಎಂಕಲೆಗ ಆ ಪೂಜಕ್ಕ ಎಂಕ್ಲಿ ಸುಳ್ಳು ಪಾತೆರ ತೇರಿ ಪೂಜೆ ಎಂಕಲ ನೆಂಚಿನ ಪ್ರಾಯದಾಗ್ಲಿ ನಿಕ್ಲು ಇಂಚ ಸುಳ್ಳು ಆತರ ಬಲ್ಲಿ ನಿಕ್ಲು ನಂಬರ್ ದಯ ಕೊಡ್ತೇನೆ ರಾಂಗ್ ನಂಬರ್ ಕೊಡ್ನೇನಾ ಹಲೋ ವಸಂತಕ್ಕ ಮಾಡಿದ ದೀಪದ ಕಾಲ್ ಫಸ್ಟಿಗೆ ಕವಿತಾ ಅಂತ ಬಂದಿದ್ದೇನಾ ಕವಿತಾನು ಬಂದಿದ್ದು ಬೊಕ್ಕ ಈಗ ಆಂಡು ಕವಿತಾನೆ ದೀಪು ಒಂದು ಅಂದ್ರೆ ಇದು ಬುಕ್ಕಲ್ಲ ಪೂತೇರ್ನ ಗೈಕ್ ಏನು ಅಲ್ಲಕನಂತಂದಿದ್ದೆ ನಾನು ಇಕ್ಕೆ ಬಂದಿನಿ ಪ್ರಾಂಕ್ ಅನ್ಬೋನೆ ಹೆಂಗೆ ರಜೆ ನನಗೆ ರಜೆ
ಎಸ್ ರಡ್ಡ್ ಜನದ ಪ್ರ್ಯಾಂಕ್ ಮಲ್ತಾ ಬಟ್ ಅಕಲ್ ಪ್ರ್ಯಾಂಕ್ ಆಯ್ಚೇರು ಆಲ್ರೆಡಿ ವಿಡಿಯೋ ತೂಪುನಾಕಲೆ ಗುರ್ತದಾಗಲೆ ನಮ್ಮನ ವಾಯ್ಸ್ ಗೊತ್ತಿತ್ತು ನಾಕಲೆ ಸೊ ಅಂದ್ರೆ ಒಂಚೂರು ಪಾತೇರಿಯ ಸೊ ನಿಕ್ಲೆಗೆ ಇಂಥ ವಿಡಿಯೋ ಇಷ್ಟ ಆತನ ಪಂಡದ ಏನಿದ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೇನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಪನ್ನೋದು ಎಲ್ಲದ ಬ್ಲಾಗ್ ಹೊಡ್ತಿ ಈಗ ಬೈ ಟೇಕ್ ಕೇರ್